ಹಾಯ್ ಫ್ರೆಂಡ್ಸ್, ಇನಿ ಒಂಜಿ ಸ್ಪೆಷಲ್ ರೆಸಿಪಿ ಊರುದ ರೆಸಿಪಿ ಅವೇ ಉಪ್ಪಲಿಗೆ ಇರುತ್ತ ಅಡ್ಡೆ ಇರೆ ಅಡ್ಡೆ. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕಲು ಇತ್ತನೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ಈ ಇರೆ ಅಡ್ಡೆ ಮಲ್ಪೆರೆ ಉರ್ಪೆಲರಿ ದುಮ್ನಾನಿ ನೈಟ್ ಲೈಟ್ ಬೆಚ್ಚನೀಡು ಪಾಡ್ದು ದೀವೋಡು ಅರಿ ಎಡ್ಡೆ ಮೆದು ಅವಡು ಇಂದು ತುಲೆ ಲಾಸ್ಟ್ ನೈಟ್ ನೀಡು ಪಾಡ್ದು ದೀನ ಉರ್ಪೆಲರಿ ನನ ಇಂದೆನು ಶೋಕುಡೆ ದೆಕ್ಕದು ಕಡೇರೆ ಪಾಡೋಡು. ಚೂರು ನೀರ್ಲ ಪಾಡೋಡು. ರುಚಿಗೆ ತಕ್ಕ ಉಪ್ಪುಲ ಪಾಡೋಡು. ಬಂದ ರೆಡಿ ಆವೊಂದು ಉಂಡು. ಬಂದ ಎಡ್ಡೆ ದಪ್ಪ ಉಪ್ಪೋಡು ನೀರ್ ಆಯ್ರೆ ಬಲ್ಲಿ. ಬಂದ ರೆಡಿ ಆಂಡಿ ನನ ಉಂದೆನು ಇರೆಟ್ಟು ಮೈಪೊಡು. ನಮ ಮುಲ್ಪ ಉಪ್ಪಲಿಗೆದ ಇರೆಗೆ ತೊಂದ ಊರುಡು ಉಪ್ಪಲಿಗಿದ ಇರೆ ತಿಕುನ ಇರ್ದವರ ಈ ಇರೆ ಯೂಸ್ ಮಾಡ್ತೊಂದುಲ್ಲ. ಉಪ್ಪಲಿಗಿದ ಇರೆ ಆಂಡ ಟೇಸ್ಟಿ ಸ್ಮೆಲ್ ಉಪ್ಪುಂಡು. ಉಪ್ಪಲಿಗಿದ ಇರೆ ತಿಕ್ಕಂದಿನಕಲು ಬಾರೆದ ಇರೆ ಬಾಡಾದು ಯೂಸ್ ಮಲ್ಪೊಲಿ. ಬಂದ ತುಲೆ ಈತ್ ಗಟ್ಟಿ ಉಪ್ಪೊಡು. ಒಂದೇನು ಇಡ್ಲಿದ ಪಾತ್ರಡು ಬೆಯ್ಯರೆ ದೀಪುನೆ ಐಕ್ ಅಡ್ಡೆ ಮೈಪುನೈಕು ದುಂಬೆ ಪಾತ್ರ ರೆಡಿ ಮಲ್ಪೊಡು. ಇಡ್ಲಿದ ಪಾತ್ರಡು ಕಾಲು ನೀರು ದೀತು ಇಡ್ಲಿದ ತಟ್ಟನು ಮುಚ್ಚೋಡು. ನನ ಉಪ್ಪುಲಿಗೆದ ಇರೆಟ್ ಬಂದ ಮೈಪೊಡು ತುಲೆ ಅಡ್ಡೆ ಕಟ್ಟುನೆ ಎಂಚಾಂದು ದಲ ಲೀಕಾಯರೆ ಬಲ್ಲಿ. ಬಂದ ಇರಿಟ್ಟು ಕಟ್ಟುದಾಂಡು ನನ ಮೆಲ್ಲ ಇಡ್ಲಿದ ಕರೆಟ್ ದೀವೋಡು. ಒಂಜಿ ಮಲ್ಲ ಇರೆಟ್ಟು ಸಾಧಾರಣ ರಡ್ಡು ಕೈಲು ಬಂದ ಪತ್ತುಂಡು. ಬಂದ ಮಾತ ಇರೆಟ್ಟು ಮೈತದು ಪಾತ್ರಡು ದೀತ ಆಂಡು ನನ ಉಂದೆನು ದಿಕ್ಕೆಳ್ಳು ದೀದು 45 ಮಿನಿಟ್ಸ್ ಬೆಯ್ಯರೆ ದೀವೋಡು. ಪಾತ್ರದ ಮುಚ್ಚಳ ಗಟ್ಟಿ ಮುಚ್ಚೋಡು. ಗ್ಯಾಸ್ ಇಡ್ಲ ಬೆಯ್ಯರೆ ದೀವೋಲಿ. ಮಿನಿಟ್ಸ್ ಆ ಒಂದು ಬತ್ತಂಡು ತುಲೆ ಅಡ್ಡೆ ಬೈತದು ರೆಡಿ. ಇರೆ ಅಡ್ಡೆ ಟೂರು ಮಾತ ಪೋನಗ ಕೊರವಲಿ ಏತ್ ದಿನಕ್ಲ ದಾಲ ಆಪುಜಿ ಒಂಜಿ ಅಡ್ಡಿನ ನಮ ಮೆಲ್ಲ ಓಪನ್ ಮಲ್ಪುಗ. ನಾನಲ ನಮ ಮಸ್ತ್ ಊರುದ ರೆಸಿಪೀಸ್ ತೋಜಾರೆ ಉಲ್ಲ ಐಕ್ ತುಂಬು. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕಲು ಇತ್ತನೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ಅವತ್ತಂದೆ ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ದ ವಿಡಿಯೋಸ್ ಶೇರ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಕಮೆಂಟ್ಲ ಮಲ್ಪುಲೆ.